ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 24/1/25 ಮುಳ್ಪುದ ಬುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲಿ ನಿಕುಲು ಒರಿ ಬಾಬನ ಆದೇಶದ ಲೆಕ್ಕ ನಡತೊಂದು ಪೋಲೆ. ಅಪಗ ಬಾಬಾ ನಿಕಲ್ನ ಜವಾಬ್ದಾರರಾದುಪ್ಪೆರು. ಬಾಬನ ಆದೇಶವಾದುಂಡು ನಡತೊಂದು ತಿರುಗೊಂದು ಏನನ್ನು ನೆನಪು ಮಲ್ಪುಲೆ. ಪ್ರಶ್ನೆ: ಎಡ್ಡೆ ಗುಣವಂತ ಜೋಕುಲ್ನ ಮುಖ್ಯ ಲಕ್ಷಣ ದಾದ? ಉತ್ತರ: ಅಕುಲು ಮುಳ್ಳುನು ಪೂವಾದ್ ಮಲ್ಪುನ ಎಡ್ಡೆ ಸೇವೆ ಮಲ್ಪೆರು. ಏರೆಗ್ಲ ಮುಳ್ಳುನು ಕಂತವುಜೆರು. ಏಪಲ ಪರಸ್ಪರ ಲಡಾಯಿ ಮಲ್ಪುಜೆರು. ಏರೆಗ್ಲ ದುಃಖನು ಕೊರ್ಪುಜೆರು. ದುಃಖ ಕೊರ್ಪುನ ಸಹ ಮುಳ್ಳು ಕಂತವನಾದುಂಡು. ಗೀತೆ ಈ ಸಮಯ ಕಳೆಯುವುದುಂಡು. ಓಂ ಶಾಂತಿ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದ ತಿಕ್ಕಿನ ಆತ್ಮೀಯ ಜೋಕುಲು ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ಈ ಗೀತೆಯನ್ನು ತೆರೆಯುಂದರು. ನಂಬರ್ ವಾರ್ ಪಂದು ದಾಯಿಗೆ ಪನ್ಪ ಪಂದಿತ್ತಂಡ ಕೆಲವರು ಸುರುತ ದರ್ಜೆಡ್ ಅರ್ಥ ಮಲ್ತುನೇರು, ಕೆಲವರು ಮಧ್ಯಮ ದರ್ಜೆಡ್, ನನ ಕೆಲವರು ತೃತೀಯ ದರ್ಜೆಡ್ ತೆರೆಯುನೇರು. ತಿಳುವಳಿಕೆಲ ಸಹ ಪ್ರತಿಯೊರಿಗಳ ಬೇತೆ ಬೇತೆ ಇಪ್ಪುಂಡು. ನಿಶ್ಚಯ ಬುದ್ಧಿಲ ಸಹ ಪ್ರತಿಯೊರಿಗಳ ಬೇತೆ ಬೇತೆಯಾದ ಇಪ್ಪುಂಡು. ಬಾಬಂತು ತೆರಿಪೊಂದುಪ್ಪೆರು. ಜೋಕುಲೆ ಸದಾ ಎಂಕ್ಲೆಗ್ ಶಿವ ಬಾಬಾ ಬೇರ್ನ ಮೂಲಕ ಆದೇಶ ಕೊರ್ಪೆರು ಪಂದು ತೆರಿಲೆ. ನಿಕುಲು ಅರ್ಧಕಲ್ಪ ಅಸುರಿ ಮತದ ಲೆಕ್ಕ ನಡತೊಂದು ಬೈದರು. ಇತ್ತೆ ಈ ನಿಶ್ಚಯ ಮಲ್ತೊನ್ಲೆ, ಎಂಕುಲು ಈಶ್ವರಿಯ ಆದೇಶದ ಲೆಕ್ಕ ನಡತೊಂದುಲ್ಲ. ಇಂದೆರ್ದು ದೋಣಿ ಪಾರಾಪು. ಒಂಜಿ ವೇಳೆ ಈಶ್ವರಿಯ ಮತ ಪಂದು ತೆರಿಯಂದೆ ಮನುಷ್ಯ ಮತ ಪಂದು ತೆರಿವರು ಪಂದಿತ್ತಂಡ ಗೊಂದಲಗೊಳಗಾಪರು. ಎನ್ನ ಆದೇಶದ ಲೆಕ್ಕ ನಡಪುನಿರ್ದವರ ಯಾನೆ ಜವಾಬ್ದಾರಾದುಪ್ಪೆತ್ತೆ. ಇಂಬೆರ್ನ ಮೂಲಕ ಇಂಚಿನ ಮಾತ ಆಪುಂಡು. ಆರ್ನ ಪಂಡ ಬ್ರಹ್ಮ ಚಟುವಟಿಕೆಗಳಿಗೆ ಯಾನೆ ಜವಾಬ್ದಾರಾದುಲ್ಲೆ. ಯಾನ್ ಐನು ಸರಿ ಮಲ್ಪೆ. ನಿಕುಲು ಕೇವಲ ಎನ್ನ ಆದೇಶದ ಲೆಕ್ಕ ನಡತೊಂದು ಪೋಲೆ. ಏರು ಮಸ್ತ್ ಎಡ್ಡೆ ನೆನಪು ಮಲ್ಪೆರೋ ಅಕುಲೆ ಆದೇಶದ ಲೆಕ್ಕ ನಡಪೆರು. ಹೆಜ್ಜೆ ಹೆಜ್ಜೆಡ್ ಈಶ್ವರನ ಆದೇಶ ಪಂದು ತೆರೆದು ನಡಪುರು ಪಂದಿತ್ತಂಡ ಏಪಲ ನಷ್ಟ ಆದುಪ್ಪುಜಿ. ನಿಶ್ಚಯದ ವಿಜಯ ಉಂಡು. ಮಸ್ತ್ ಜನ ಈ ಪಾತ್ರವನ್ನು ತೆರಿಯುಣ್ಣನೆ ಇಜ್ಜಿ. ಒಂತೆ ಜ್ಞಾನ ಇತ್ತಂಡ ಯಾವು ದೇಹಾಭಿಮಾನ ಬತ್ತು ಬಿಡ್ಪುಂಡು. ಯೋಗ ಮಸ್ತ್ ಕಡಿಮೆ ಉಂಡು. ಇತಿಹಾಸ ಭೂಗೋಳನ್ನು ತೆರಿಯುಣ್ಣವು ಜ್ಞಾನವಾದುಂಡು. ಇಂದು ಸಹಜವಾದುಂಡು. ಮುಲ್ಪಲ ಸಹ ಮನುಷ್ಯರು ಏತೊಂಜಿ ವಿಜ್ಞಾನ ಇಂಚಿನೇನು ಓದುವೆರು. ಈ ವಿದ್ಯೆಲ ಮಸ್ತ್ ಸಹಜವಾದುಂಡಾಂಡ ಯೋಗುಡು ಪರಿಶ್ರಮ ಉಂಡು. ಬಾಬಾ ಎಂಕುಲು ಯೋಗುಡು ಮಸ್ತ್ ಮಸ್ತಾದುಪ್ಪ ಪಂದು ಏರಾಂಡಲ ಪಂಡೆರಡ ಐನು ಬಾಬಾ ಒತ್ತೊನುಜೆರು. ಬಾಬಾ ಪ್ರತಿಯೊರ್ನ ಪಾತ್ರೊನ್ಲ ತೂಪೆರು. ಬಾಬನ ನೆನಪು ಮಲ್ಪುನಕುಲು ಮಸ್ತ್ ಪ್ರಿಯಾದುಪ್ಪೆರು. ನೆನಪು ಮಲ್ಪುಜೆರು ಐನೆರ್ದವರ ಉಲ್ಟಾ ಸುಲ್ಟಾ ಕೆಲಸ ಆಪುಂಡು. ಇತ್ತೆ ನಿಕುಲು ಏನಿದ ಚಿತ್ರದ ಮಿತ್ತಲ ಮಸ್ತ್ ಎಡ್ಡೆ ತೆರಿಪೌಲಿ. ಈ ಸಮಯಡು ಮುಳ್ಳುದ ಕಾಡಾದುಂಡು. ಇಂದು ಪೂತೋಟ ಅತ್ತು. ಐನೆರ್ದವರ ಇಂದೇನು ಸ್ಪಷ್ಟವಾದ ತೆರಿಪೌಡು. ಭಾರತ ಪೂತೋಟ ಆದಿತ್ತಂಡು. ಪೂತೋಟುಡು ಏಪಾಂಡಲ ಕಾಡು ಪ್ರಾಣಿಲುಪ್ಪುಂಡು. ಸತ್ಯಯುಗಟಂತೂ ದೇವಿ ದೇವತೆಲುಪ್ಪೆರು. ಬಾಬಾ ಹೈಯೆಸ್ಟ್ ಅಥಾರಿಟಿಯಾದುಲ್ಲೇರು. ಬೊಕ್ಕ ಈ ಪ್ರಜಾಪಿತ ಬ್ರಹ್ಮಲ ಸಹ ಹೈಯೆಸ್ಟ್ ಅಥಾರಿಟಿಯಾದುಪ್ಪೆರು. ಈ ದಾದಲ ಮಾತೆರ್ದಲ ಮಲ್ಲ ಅಥಾರಿಟಿಯಾದುಲ್ಲೇರು. ಶಿವ ಬೊಕ್ಕ ಪ್ರಜಾಪಿತ ಬ್ರಹ್ಮ ಆತ್ಮಲು ಶಿವ ಬಾಬನ ಜೋಕ್ಲಾದುಲ್ಲೇರು. ಬೊಕ್ಕ ಸಾಕಾರುಡು ಎಂಕುಲು ಮಾತೆರ್ಲ ಪ್ರಜಾಪಿತ ಬ್ರಹ್ಮನ ಜೋಕುಲು ಸಹೋದರ ಸಹೋದರಾದುಲ್ಲ. ಮೇರು ಮಾತೆರ್ನಲ ಗ್ರೇಟ್ ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ಆದುಲ್ಲೇರು. ಇಂಚಿನ ಹೈಯೆಸ್ಟ್ ಅಥಾರಿಟಿಗಾದ ಎಂಕ್ಲೆಗ್ ಬಾ ಇಲ್ಲು ಬೋಡು. ಇಂಚ ನಿಕುಲು ಬರೇಲೆ ಐದು ಬೊಕ್ಕ ತೂಲೆ ಬುದ್ಧಿಡು ಒಂತೆಂಡಲ ಕುಲ್ಲುಂಡೆ. ಶಿವಬಾಬಾ ಪ್ರಜಾಪಿತ ಬ್ರಹ್ಮ ಶಿವಬಾಬಾ ಆತ್ಮದ ಅಪ್ಪಾದುಲ್ಲೇರು. ಬೊಕ್ಕ ಪ್ರಜಾಪಿತ ಬ್ರಹ್ಮ ಮಾತ ಮನುಷ್ಯ ಮಾತ್ರನ ಅಪ್ಪಾದುಲ್ಲೇರು. ಈ ವಿಷಯ ಮಸ್ತ್ ತೆರಿಪವನಂಚಿನಾದುಂಡು. ಅಂಡ ಜೋಕುಲು ಪೂರ್ಣ ರೀತಿಯದು ತೆರಿಪವಜೆರು ಮರೆತು ಪೋಪೆರು. ಜ್ಞಾನದ ಅಭಿಮಾನ ಏರ್ದು ಬಿಡ್ಪುನು. ಎಂಚ ಬಾಪ್ತಾದಲ ಸಹ ಜಯ ಪಡೆಪೆರು. ಈ ದಾದಲ ತೆರಿಪವೆರು. ಭಲೆ ಯಾನ್ ಪಂಡಿನೇನು ಕೇನೋರ್ಚಿ ಸದಾ ಎಂಕ್ಲೆಗ್ ಶಿವಬಾಬಾ ಪನ್ಪೆರು ಪಂದು ತೆರಿಲೆ. ಆರ್ನ ಮತದ ಲೆಕ್ಕ ನಡಪುಲೆ. ಡೈರೆಕ್ಟ್ ಈಶ್ವರನೆ ಮತನು ಕೊರ್ಪೆರು. ಇಂಚೆಂಚ ಮಲ್ಪುಲೆ ಮಾತೆಕ್ಲ ಯಾನ್ ಜವಾಬ್ದಾರಾದುಲ್ಲೆ. ಈಶ್ವರ್ಯ ಮತದ ಲೆಕ್ಕ ನಡಪುಲೆ. ಈ ಬ್ರಹ್ಮನ ಈಶ್ವರತ್ ನಿಕುಲು ಈಶ್ವರದು ಓದೊಡತೆ. ಸದಾ ಈ ಆದೇಶನು ಈಶ್ವರನೆ ಕೊರ್ಪೆರು ಪಂದು ತೆರಿಲೆ. ಈ ಲಕ್ಷ್ಮೀನಾರಾಯಣರ ಸಹ ಭಾರತದ ಮಾನವರೇ ಆದುಲ್ಲೇರು. ಬೇರ್ಲ ಸಹ ಮಾತೆರ್ಲ ಮೊಕುಲ ಸಹ ಮಾತೆರ್ಲ ಮನುಷ್ಯರೇ ಆದುಲ್ಲೇರು. ಈ ಲಕ್ಷ್ಮೀನಾರಾಯಣ ಶಿವಾಲಯದ ನಿವಾಸಿಯಾದುಪ್ಪುನೆರ್ದವರ ಮಾತೆರ್ಲ ನಮಸ್ಕಾರ ಮಲ್ಪಿರಾಂಡ ಜೋಕುಲು ಪೂರ್ಣ ತೆರಿಪೌಜೆರು. ತಮ್ಮ ನಶೆ ಏರ್ದು ಬಿಡ್ಪುಂಡು. ಮಸ್ತ್ ಜಂಟ ಲೋಪದೋಷಲು ಉಪ್ಪುನತ್ತೆ. ಏಪ ಪೂರ್ಣ ಯೋಗ ಉಪ್ಪುಂಡೋ ಅಪಗ ವಿಕರ್ಮಲು ವಿನಾಶ ಆದುಪ್ಪುಂಡು. ವಿಶ್ವದ ಮಾಲೀಕ ಆದುಪ್ಪುನವು ಚಿಕ್ಕಮ್ಮನ ಇಲ್ಲದ ಲೆಕ್ಕತ್ತು. ಬಾಬಾ ತೂಪೆರು ಮಾಯ ಒರಾನೆ ಮೂಂಕುನು ಪತ್ತದು ಮೋರಿಡು ಬೂರ್ಪೌಂಡು. ಬಾಬನ ನೆನಪುಡು ಮಸ್ತ್ ಖುಷಿಟ್ಟು ಪ್ರಫುಲ್ಲಿತಾದುಪ್ಪೊಡು. ನಿಕ್ಲ್ನ ಎದುರುಡು ಗುರಿ ಉದ್ದೇಶ ಉಂಡು. ಎಂಕುಲು ಈ ಲಕ್ಷ್ಮೀನಾರಾಯಣ ಆದುಲ್ಲ. ಇನ್ನೇನು ಮರೆತು ಪೋಪುನಿರ್ದವರ ಖುಷಿತ ನಶೆ ರುಚಿ. ಎಂಕ್ಲೆನ ಯೋಗಡು ಕುಲ್ಲಲೆ ಪಿದೈಗಂತೂ ನೆನಪು ಮಲ್ಪೆರೆ ಎಂಕ್ಲೆರ್ದು ಸಾಧ್ಯ ಇಜ್ಜಿ ಪಂದು ಪನ್ಪೆರು. ನೆನಪುಡು ಪೂಜೆರು ಐನೆರ್ದವರ ಕೆಲವೊಂದ್ಸರಿ ಬಾಬಲ ಸಹ ಕೆಲವೊಂದ್ಸರಿ ಜ್ಞಾನ ಬಿಂದುನು ಕಡಪುಡುವೆರು. ಅನ್ನ ನೆನಪುಡು ಕುಲ್ಲುಜೆರು. ಬುದ್ಧಿ ಅಲ್ಪ ಮುಲ್ಪ ತಿರುಗೊಂದುಪ್ಪುನು. ಬಾಬಾ ತಮ್ಮ ಉದಾಹರಣೆಯನ್ನು ತೆರಿಪವರು. ಯಾನ್ ನಾರಾಯಣನ ಏತೊಂಜಿ ಪಕ್ಕ ಭಕ್ತಾದಿತ್ತೆ, ಒಲ್ಪ ತೂಂಡಲ ಜೊತೆಟ್ ನಾರಾಯಣ ಚಿತ್ರ ಇತ್ತುಂಡು. ಆಂಡಲ ಸಹ ಪೂಜೆದ ಸಮಯದ ಬುದ್ಧಿ ಅಲ್ಪ ಮುಲ್ಪ ಬಲ್ತೊಂದಿತ್ತುಂಡು. ಮುಲ್ಪಲ ಸಹ ಅವೇ ರೀತಿ ಆಪುಂಡು. ಬಾಬಾ ತೆರಿಪವರು ತಿರ್ಗೊಂದು ನಡತೊಂದು ಬಾಬನ ನೆನಪು ಮಲ್ಪಲೆ. ಅಪಗ ಸಹೋದರಿ ಯೋಗ ಮಲ್ಪಡು ಪಂದು ಕೆಲವರು ಪನ್ಪೇರು. ಬಾಬಾ ಏಪಲ ತೆರಿಪವರು ನೆನಪುಡುಪುಲೆ. ಕೆಲವು ಜೋಕುಲು ಯೋಗಡು ಕುಲ್ದು ಕುಲ್ದಿತ್ತೆಲೆಕನೆ ಧ್ಯಾನಡು ಬಿತರ್ದು ಪೋಪೇರು. ಜ್ಞಾನಲಾತ್ ಯೋಗಲಾತ್ ಇಜ್ಜಿ ಬಂದಿತ್ತಂಡ ತೂಂಕೊಂದುಪ್ಪೇರು. ಮಸ್ತ್ ಜನಕ್ಕೆ ಇಂದು ಅಭ್ಯಾಸ ಆದ್ ಬುಡ್ತುಂಡು. ಇಂದು ಅಂತೂ ಅಲ್ಪಕಾಲದ ಶಾಂತಿ ಆಂಡ್ ಪಂಡ ಉರಿಲೆಕನೆ ಇಡೀ ದಿನ ಅಶಾಂತಿ ಇಪ್ಪುಂಡು. ನಡತೊಂದು ತಿರ್ಗೊಂದು ಬಾಬನ ನೆನಪು ಮಲ್ಪುಜೆರು. ಇಜ್ಜಿ ಬಂದಿತ್ತಂಡ ಪಾಪದ ಪುದೆ ಇಂಚೆ ಜಪ್ಪುಂಡು. ಅರ್ಧ ಕಲ್ಪದ ಪುದೆ ಉಂಡು. ಇಂದೆಟೆ ಮಸ್ತ್ ಪರಿಶ್ರಮ ಉಂಡು. ನಿಕ್ಲೆನ ಆತ್ಮ ಅಂದು ತೆರಿದು ಬಾಬನ ನೆನಪು ಮಲ್ಪುಲೆ. ಭಲೆ ಬಾಬಾಗ ಮಸ್ತ್ ಜೋಕ್ಲು ಬಾಬಾ ಈತ ಸಮಯ ಎಂಕುಲು ನೆನಪುಡಿತ್ತ ಬಂದು ಬರೆದು ಕಡಪುಡುವೆರು. ಆನ ನೆನಪುಡುಪ್ಪುನನೇ ಇಜ್ಜಿ, ಚಾರ್ಟನ್ನು ತೆರಿಯುವಂತಿನೇ ಇಜ್ಜಿ. ಬಾಬಾ ಬೇಹದ್ದ ಬಾಬಾದುಲ್ಲೇರು, ಪತಿತ ಪಾವನಾದುಲ್ಲೇರು. ಐರ್ದವರ ಖುಷಿ ಇಪ್ಪುಂಡು. ಎಂಕುಲಂತೂ ಶಿವಬಾಬನ ಜೋಕ್ಲಾದುಲ್ಲತ್ತೆ ಪಂದತ್ತು. ಇಂಚಲ ಮಸ್ತ್ ಜನೊಲ್ಲೇರು ಎಂಕುಲಂತೂ ಬಾಬನ ಜೋಕ್ಲಾದುಲ್ಲ ಬಂದು ತೆರಿಯುವರು. ಆಂಡ ಒಂತೆಲ ನೆನಪು ಮಲ್ಪುಜೆರು. ಒಂಜಿ ವೇಳೆ ನೆನಪು ಮಲ್ತೊಂದಿತ್ತೆರಡ ನಂಬರ್ 1 ಪೋಡು. ಬೇತಕ್ಲಿಗೆ ತೆರಿಪಾವನೆಟ್ಲ ಮಸ್ತ್ ಎಡ್ಡೆ ಬುದ್ಧಿಪ್ಪುಡು. ತೆರಿಪಲೆ ಎಂಕುಲಂತೂ ಭಾರತದ ಮಹಿಮೆ ಮಲ್ಪ. ಹೊಸ ಭಾರತದ ಆದಿಸನಾತನ ದೇವಿ ದೇವತನ ರಾಜ್ಯ ಇತ್ತನ ಇತ್ತೆ ಪರತ್ ಪ್ರಪಂಚ ಕಲಿಯುಗವಾದುಂಡು. ಅವು ಸುಖಧಾಮ ಇಂದು ದುಃಖಧಾಮವಾದುಂಡು. ಭಾರತ ಸ್ವರ್ಗವಾದಿತ್ತಂದು ಅಪಗ ಈ ದೇವತೆನ ರಾಜ್ಯ ಇತ್ತನ ಎಂಕುಲು ಮಕ್ಕಳ ರಾಜ್ಯ ಇತ್ತನ ಪಂದು ಎಂಚ ತೆರಿಯುನಿ ಪಂದು ಕೆಲವರಿಕೇನುವರು. ಈ ಜ್ಞಾನ ಮಸ್ತ ಅದ್ಭುತವಾದುಂಡು. ಏರ್ನ ಅದೃಷ್ಟಡು ಎಂಚಿನೊಂಡು ಏರೇತ್ತು ಪುರುಷಾರ್ಥ ಮಲ್ಪೆರೋ ಪನ್ಪುನವು ತೋಜುನತ್ತೆ. ನೀಗಳು ಚಟುವಟಿಕೆ ತೆರಿಯುವಂದರು. ಭಲೆ ಕಲಿಯುಗ ತಕ್ಕಲು ಮನುಷ್ಯರೇ ಸತ್ಯಯುಗದ ಮನುಷ್ಯರೇ ಆಂಡ ಅಕಲ್ನ ಎದುರುಡು ಪೋದು ದಾಯಿಗೆ ತರೆ ಬಗ್ಗವರು. ಮೊಕ್ಲೆನ್ ಸ್ವರ್ಗದ ಮಾಲೀಕರು ಬಂದು ಪನ್ಪೆರತ್ತೆ. ಏರಾಂಡಲ ಮರಣ ಪಡೆ ಅತನ ಸೈತು ಪೋನಾಗ ಇಂಚಿನಕ್ಲು ಸ್ವರ್ಗವಾಸಿಯಾಯರು ಪಂದು ಪನ್ಪೆರು. ಆಂಡ ಇದೆಲ್ಲ ಯಥಾರ್ಥವಾದ ತೆರಿಯೊಂದಿಜೇರು. ಈ ಸಮಯಡು ಮಾತ್ರ ನರಕವಾಸಿಯಾದುಲ್ಲೇರು. ಅವಶ್ಯವಾದ ಮುಲ್ಪನೆ ಪುನರ್ಜನ್ಮ ಅಂತ ಬಾಬಾ ಪ್ರತಿಯೊರ ನಡವಳಿಕೆಯನ್ನು ತೂವೊಂದುಪ್ಪೇರು. ಬಾಬಾ ಏತು ಸಾಧಾರಣ ರೀತಿಡು ಏರೇರ್ ನೊಟ್ಟಿಗೋ ಪಾತೆರೊಡಾಪುಂಡು. ಮಸ್ತ್ ಸಂಭಾಳನೆ ಮಲ್ಪಡಾಪುಂಡು. ಬಾಬಾ ಏತು ಸ್ಪಷ್ಟ ಮಲ್ತು ತೆರಿಪೇರು. ಈ ಪಾತೆರ ಸರಿ ಪನ್ಪುನೆನ್ ತೆರಿವೇರು. ಆಂಡಲ ಸಹ ಬೊಕ್ಕದಾಯಗ್ ಮಲ್ಲ ಮಲ್ಲ ಮುಲ್ಲಾದ ಬುಡ್ಪೇರು. ಪರಸ್ಪರ ದುಃಖನು ಕೊರ್ಪುನಿರ್ದವರ ಮುಲ್ಲಾಪೇರು. ಈ ಚಟನು ಬುಡ್ಪುನನೇ ಇಜ್ಜಿ. ಇತ್ತೆ ಪೂತೋಟದ ಮಾಲಿಯಾಯಿನ ಬಾಬಾ ಪೂತೋಟ ಅದು ಮಲ್ಪೇರು. ಮುಳ್ಳುನು ಪೂತೋಟ ಅದು ಮಲ್ಪೇರು. ಅಕ್ಲ ಆರ್ನ ಕರ್ತವ್ಯನೇ ಇಂದು ಆದುಂಡು. ಏರು ತಾನೆ ಮುಲ್ಲಾದುಪ್ಪೇರೋ ಅಕಲು ಬೇತಕ್ಲೇನು ಪೂವಾದು ಎಂಚ ಮಲ್ಪೇರು. ಪ್ರದರ್ಶನಲ ಸಹ ಮಸ್ತ್ ಎಚ್ಚರ ವಹಿಸಿದು ಬುದ್ಧಿವಂತರನ್ನು ಕಡಪಡೋಡಾಪುಂಡು. ಏರು ಮುಳ್ಳುನು ಪೂವಾದು ಮಲ್ಪನ ಎಡ್ಡೆ ಸೇವೆ ಮಲ್ಪೇರೋ ಅಕಲು ಎಡ್ಡೆ ಗುಣವಂತ ಜೋಕ್ಲಾದುಪ್ಪೇರು. ಏರುಗಳ ಮುಳ್ಳು ಕಂತವುಜೇರು ಪಂಡ ದುಃಖನು ಕೊರಪುಜೇರು. ಏಪಲ ಸಹ ಪರಸ್ಪರ ಲಡೈ ಮಲ್ಪುಜೇರು. ನಿಕುಲು ಜೋಕುಲು ಮಸ್ತ್ ನಿಖರವಾದ ತೆರಿಪವರು. ಇಂದೆಟ್ಟು ಏರ್ನಲ ನಿಂದನೆದ ಪಾತೆರೆಜ್ಜಿ. ಈತ ಶಿವ ಜಯಂತಿ ಬರನುಂಡು. ನಿಕುಲು ಹೆಚ್ಚಿನ ಪ್ರದರ್ಶನ ದೀವೊಂದು ಪೋಲೆ. ಎಲ್ಲೆಲ್ಲಿ ಪ್ರದರ್ಶನ ಸಹ ತೆರಿಪವಲಿ. ಒಂಜಿ ಸೆಕೆಂಡ್ರಿ ಸ್ವರ್ಗವಾಸಿಯಲೆ ಅತ್ತಂಡ ಪತಿತ ಭ್ರಷ್ಟಾಚಾರ್ಯದ ಶ್ರೇಷ್ಠಾಚಾರ್ಯಲೆ ಒಂಜಿ ಸೆಕೆಂಡ್ರಿ ಜೀವನ್ ಮುಕ್ತಿನ ಪ್ರಾಪ್ತಿ ಮಲ್ತೊಲ್ಲೆ. ಜೀವನ್ ಮುಕ್ತಿದ ಅರ್ಥವನ್ನ ಸಹ ತೆರಿಯೊಂದಿಜೇರು. ನಿಕುಲು ಜೋಕುಲ ಸಾಹಿತ್ಯ ತೆರಿಯೋನವರು ಬಾಬನ ಮೂಲಕ ಮಾತೆರಗಳ ಜೀವನ್ ಮುಕ್ತಿ ತಿಕ್ಕುನು. ಅನ್ನ ನಾಟಕವನ್ನು ತೆರಿಯೋನೋಡಾಪುಂಡು. ಮಾತ ವರ್ಗದಕ್ಲು ಸ್ವರ್ಗಡು ಬರ್ಪುಜೇರು. ಅಕುಲು ತಮ್ಮ ತಮ್ಮ ವಿಭಾಗಡುಪ್ಪೇರು. ಐದು ಬಕ್ಕ ತಮ್ಮ ತಮ್ಮ ಸಮಯದ ಬತ್ತದು ಸ್ಥಾಪನೆ ಮಲ್ಪೇರು. ವೃಕ್ಷಡು ಏತು ಸ್ಪಷ್ಟವಾದನ್ನು ಒರಿ ಸದ್ಗುರಿನ ವಿನಃ ಬೇತೇರ್ಲ ಸದ್ಗತಿದ ತಯಾರು ಸಾಧ್ಯ ಇಜ್ಜಿ. ಒರಿ ಲೆಕ್ಕನೆ ಭಕ್ತಿನ ಕಡಪುಡ್ನಂಚಿನ ಗುರುಕುಲು ಸಾರಿ ಕಲ್ಪವನಂಚಿನ ಗುರುಕುಲು ಮಸ್ತ್ ಜನ ಉಲ್ಲೇರು. ಸದ್ಗತಿಗೆ ಮನುಷ್ಯ ಗುರುಕುಲು ಇಪ್ಪರೆ ಸಾಧ್ಯ ಇಜ್ಜಿ. ಇತ್ತೆ ನಿಕುಲು ಜೋಕುಲು ತೆರಿಪವಲಿ. ಈ ರಾಮಾಯಣದ ಕಥೆ ಅಂಚಿನವಲು ಇಡೀ ಭಾರತಡುಂಡು. ಕೇವಲ ತೆರಿಪದ ಕುರುಪನ ಬುದ್ಧಿವಂತಿಕೆಲೆ ಬೋಡು. ಇಂದೆಟ್ಟು ಬುದ್ಧಿರ್ದು ಕೆಲಸ ದೆತೊನಡಾಪುಂಡು. ನಾಟಕದ ಈತು ವಿಚಿತ್ರವಾಯಿನ ಗೊಬ್ಬು ಆದುಂಡು. ನಿಕ್ಲೆಡ್ಲ ಸಹ ಮಸ್ತ್ ಕೆಲವರು ಈ ನಶೆಟುಪ್ಪೇರು. ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದು ದಿಕ್ಕಿನ ಜೋಕುಲನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಬಾಬನ ಆತ್ಮೀಯ ಜೋಕ್ಲಿಗೆ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ರಾತ್ರಿದ ಕ್ಲಾಸ್ 18 ಮೂಜಿ ಅಜ್ಪತ್ತೈನ್ಮ. ವಾಸ್ತವಡು ನಿಕಲು ಶಾಸ್ತ್ರದ ಮಿತ್ತು ವಾದ ವಿವಾದವನ್ನು ಮಲ್ಪುನ ಅವಶ್ಯಕತೆ ಇಚ್ಚಿ. ಮೂಲ ಪಾತೆರ ನೆನಪುದಾದುಂಡು ಬೊಕ್ಕ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ತೆರಿಪವರು. ಚಕ್ರವರ್ತಿ ರಾಜ ಆವಡು ಕೇವಲ ಈ ಚಕ್ರನು ಮಾತ್ರ ತೀರಿನೋಡು. ಇಂದೆತನೆ ಗಾಯನ ಉಂಡು. ಸೆಕೆಂಡ್ ಜೀವನ್ಮುಕ್ತಿ. ನಿಕಲು ಜೋಕುಲಿಗೆ ಆಶ್ಚರ್ಯವಂದುಪ್ಪು. ಅರ್ಧಕಲ್ಪ ಭಕ್ತಿ ನಡಪುಂಡು ಒಂತೆಲ ಜ್ಞಾನ ಉಪ್ಪುಜಿ ಜ್ಞಾನ ಉಪ್ಪುನನೆ ಬಾಬನ ಕೈತಲ್ ಬಾಬನ ಮೂಲಕನೇ ತೆರಿಯೋಡು ಈ ಬಾಬಾ ಏತು ಅಸಾಮಾನ್ಯ ಆದುಲ್ಲೇರು ಐನೆರ್ದವರ ಕೋಟಿಡ್ ಕೆಲವರು ಬರ್ಪೇರು ಅಲ್ಪ ಟೀಚರ್ಸ್ ಈ ರೀತಿ ಪನ್ಪುಚೇರು ಬೇರು ಪನ್ಪೇರು ಯಾನೇ ಅಪ್ಪ ಟೀಚರ್ ಗುರುವಾದುಲ್ಲೆ ಇಂದೇನು ಮನುಷ್ಯರು ಕೇಂದ್ರ ಆಶ್ಚರ್ಯಚಕಿತ ಆಪೇರು ಭಾರತನು ತಾಯ್ನಾಡು ಪಂದು ಪನ್ಪೇರು ದೇಪಂಡ ಅಂಬಾನ ಪುದರ್ ಮಸ್ತ್ ಪ್ರಸಿದ್ಧವಾದುಂಡು ಅಂಬಲನ ಮೇಲ ಸಹ ಆಪುಂಡು ಅಂಬ ಮಧುರವೈನ ಅಕ್ಷರವಾದುಂಡು ಇಲ್ಲಿಯ ಜೋಕುಲ ಸಹ ಅಪ್ಪೆನು ಪ್ರೀತಿ ಮಲ್ಪಿರತ್ತೆ ದೇಪಂಡ ಅಪ್ಪೆ ತಿನ್ಪವೇರು ಪರ್ಪವೇರು ಸಂಭಾಳನೆ ಮಲ್ಪೇರು ಅಂಬಗ ಅಪ್ಪ ಸಹ ಉಪ್ಪಡತೆ ಈ ಬಾಲೆ ಅಂತೂ ದತ್ತು ಬಗ ಮಗಳಾದುಲ್ಲೇರು ಪತಿ ಅಂತೂ ಅತ್ತು ಇಂದು ಪೊಸ ಪಾತೆರಾಂಡತ್ತೆ ಪ್ರಜಾಪಿತ ಬ್ರಹ್ಮನ ಖಂಡಿತ ದತ್ತು ದೆತ್ತೊಂದು ಪೊಡು ಈ ಮಾತ ಪಾತೆರುನು ಬಾಬನೆ ಬತ್ತದು ನಿಕುಲು ಜೋಕುಲಿ ತೀರ್ಪೇರು ಅಂಬ ಏತು ಮೇಲಲು ನಡಪುಂಡು ಪೂಜೆ ಆಪುಂಡು ದೇಪಂಡ ಈ ಬಾಲೆ ಮಸ್ತ್ ಸೇವೆ ಮಲ್ತೀರು ಮಮ್ಮಲ ಏತು ಜನಕ್ಕೂ ಓದದುಪ್ಪು ಆತು ಬೇತೆ ಏರ್ಲ ಓದಾಯರೆ ಸಾಧ್ಯಜ್ಜಿ ಮಮ್ಮನ ಬುದರು ಪ್ರಸಿದ್ಧ ಆದುಂಡು ಮಸ್ತ್ ಮಲ್ಲ ಮೇಳ ಸಹ ನಡತ್ತುಂಡು ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರು ಬಾಬನೆ ಬತ್ತದು ರಚನೆದ ಆದಿ ಮಧ್ಯ ಅಂತ್ಯದ ಇಡೀ ರಹಸ್ಯ ನಿಕುಲು ಜೋಕುಲೆ ತೆರಿಪದರು ನಿಕ್ಲಿಗೆ ಬಾಬನ ಇಲ್ಲುಲ ಸಹ ಗೊತ್ತಾದುಂಡು ಬಾಬನ ಜೊತೆ ಪ್ರೀತಿ ಉಂಡು ಐದವರ ಇಲ್ಲದ ಮಿತ್ತಲ ಸಹ ಪ್ರೀತಿ ಉಂಡು ಈ ಜ್ಞಾನ ನಿಕ್ಲಿಗಿತ್ತೆ ತಿಕ್ಕೊಂಡು ಈ ವಿದ್ಯೆರ್ದು ಏತು ಸಂಪಾದನೆ ಆಪುಂಡು ಐಕಾದು ಖುಷಿಯಾವಡತ್ತೆ ಬಕ್ಕ ನಿಕ್ಲಾದುಪ್ಪರು ಸಂಪೂರ್ಣ ಸಾಧಾರಣ ಎಂದು ಪ್ರಪಂಚ ಗೊತ್ತಿಜ್ಜಿ ಬಾಬಾ ಬತ್ತದು ಈ ಜ್ಞಾನನು ಪನ್ಪೇರು ಬಾಬನೆ ಬತ್ತದು ಮಾತ ಪೊಸ ಪೊಸ ಪಾತ್ರನು ಜೋಕ್ಲಿಗೆ ತೆರಿ ಪನ್ಪೇರು ಪೊಸ ಪ್ರಪಂಚ ಬೇಹದ್ದದ ವಿದ್ಯೆರ್ದು ಆಪುಂಡು ಪರತ್ತು ಪ್ರಪಂಚದ ವೈರಾಗ್ಯ ಬತ್ತದು ಬುಡ್ಪುಂಡು ನಿಕುಲು ಜೋಕುಲ್ನೊಟ್ಟಿಗೆ ಜ್ಞಾನದ ಖುಷಿ ಇಪ್ಪುಂಡು ಬಾಬಾ ಬೊಕ್ಕ ಇಲ್ಲುನು ನೆನಪು ಮಲ್ಪೊಡು ಮಾತೆರ್ಲ ಇಲ್ಲಗ್ ಪೋಡಾಪುಂಡು ಬಾಬಾ ಅಂತೂ ಮಾತೆರ್ಗ್ಲ ಬಾಲೆ ಬಾಲೆ ಪಂದು ಪನ್ಪಿರತ್ತೆ ಯಾನ್ ನಿಕ್ಲೆಗ್ ಮುಕ್ತಿ ಬೊಕ್ಕ ಜೀವನ್ ಮುಕ್ತಿದ ಆಸ್ತಿನ ಕೊರೆ ಬೈದೆ ಅಂಡ ನಿಕುಲು ದಯಗ್ ಮರೆತು ಬಿಡ್ಪಾರು ಯಾನ್ ನಿಕಲ್ನ ಬೇಹದ್ದದ ಬಾಬಾ ಆದುಲ್ಲೆ ರಾಜಯೋಗನು ಕಲ್ಪೇರೆ ಬೈದೆ ಐದವರ ನಿಕುಲು ಶ್ರೀಮಂತಲಕ ನಡಪುಜರೆ ಐದವರ ನಿಕ್ಲೆಗ್ ಮಸ್ತ್ ನಷ್ಟ ಆದ ಬಿಡ್ಪುಂಡು ಇಂದು ಆದುಂಡು ಬೇಹದ್ದದ ನಷ್ಟ ಬಾಬನ ಕೈ ಬುಡ್ನೆ ಅಂಡ ಸಂಪಾದನೆ ನಷ್ಟ ಆದ ಬಿಡ್ಪುಂಡು ಎಡ್ಡೆವು. ಶುಭರಾತ್ರಿ. ಓಂ ಶಾಂತಿ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಬಾಬನ ನೆನಪುಡ್ದು ಮಸ್ತ್ ಪ್ರಿಯ ಅದು ಪೊಡಾಪುಂಡು ನಡತೊಂದು ತಿರುಗೊಂದು ಕರ್ಮ ಮಲ್ತೊಂದುಲ ನೆನಪುಡುಪುನ ಅಭ್ಯಾಸ ಮಲ್ಪೊಡಾಪುಂಡು ಬಾಬನ ನೆನಪು ಬೊಕ್ಕ ಖುಷಿಟ್ಟು ಪ್ರಫುಲ್ಲಿತ ಆದುಪ್ಪೊಡು. ರಡ್ಡ್ ಹೆಜ್ಜೆ ಹೆಜ್ಜೆಡು ಈಶ್ವರಿ ಆದೇಶದ ಲೆಕ್ಕ ನಡತದು ಪ್ರತಿಯೊಂಜಿ ಕಾರ್ಯವಲ್ಲ ಮಲ್ಪೊಡಾಪುಂಡು. ತಮ್ಮ ದೇಹಾಭಿಮಾನದ ನಶೆಯನ್ನು ತೊಜ್ಪಾಯಿರಬಲ್ಲಿ, ಒವ್ವೇ ಉಲ್ಟಾ ಸುಲ್ಟಾ ಕೆಲಸವನ್ನು ಮಲ್ಪೆರಬಲ್ಲಿ, ಗೊಂದಲಗೊಳಗಾಯಿರಬಲ್ಲಿ. ವರದಾನ. ಸಾಧಾರಣ ಕರ್ಮ ಮಲ್ತೊಂದುಲ ಶ್ರೇಷ್ಠ ಸ್ಥಿತಿ ಸ್ಥಿತಾಪನಂಚಿನ ಸದಾ ಡಬಲ್ ಲೈಫ್ ಭವ. ಎಂಚ ಬಾಬ ಸಾಧಾರಣ ತನು ಶರೀರ ದೇತನುವರು, ಎಂಚ ನಿಕುಲು ಪಾತಿರುವರು ಅಂಚನೆ ಪಾತಿರುವರು, ಅಂಚನೆ ನಡತ್ಪೇರು ಪನ್ನಗ ಕರ್ಮ ಭಲೆ ಸಾಧಾರಣವಾದ ಪುಣು ಅಂಡ ಸ್ಥಿತಿ ಶ್ರೇಷ್ಠವಾದ ಪುಣು. ಇಂಚಿನ ನಿಕುಲು ಜೋಕುಲ್ನಲ್ಲ ಸಹ ಸ್ಥಿತಿಯ ಸದಾ ಶ್ರೇಷ್ಠವಾದ ಉಪ್ಪಡು ಡಬಲ್ ಲೈಟ್ ಆದ ಶ್ರೇಷ್ಠ ಸ್ಥಿತಿ ಸ್ಥಿತಾಲೆ. ಒವ್ವೇ ಸಾಧಾರಣ ಕರ್ಮ ಮಲ್ತದು ಸದಾ ಇಂದು ಸ್ಮೃತಿ ಇಪ್ಪಡು ಅವತರಿತ ಅದು ಅವತಾರ ಅದು ಶ್ರೇಷ್ಠ ಕರ್ಮ ಮಲ್ಪೆರ ಬೈದೆ. ಅಪಗ ಸಾಧಾರಣ ಕರ್ಮ ಅಲೌಕಿಕ ಕರ್ಮಡು ಬದಲಾದ ಬಿಡ್ಪುಂಡು. ಸ್ಲೋಗನ್. ಆತ್ಮಿಕ ದೃಷ್ಟಿ ವೃತ್ತಿದ ಅಭ್ಯಾಸ ಮಲ್ಪುನಂಚಿನಕುಲು ಪವಿತ್ರತೆಯನ್ನು ಸಹಜವಾದ ಮಲ್ಪೊಲಿ. ತಮ್ಮ ಶಕ್ತಿಶಾಲಿ ಮನಸ್ಸ ಮೂಲಕ ಸಕಸ್ ಕೊರ್ಪುನ ಸೇವೆಯನ್ನು ಮಲ್ಪೊಲಿ. ಏತು ಸ್ವಯಂನ ಮನಸ್ಸ ಸೇವೆಡು ಬ್ಯುಸಿಯಾದ ದೀವನುವರು ಆತು ಸಹಜ ಮಾಯಾಚೀತ ಅದು ಬಿಡ್ಪರು. ಕೇವಲ ಸ್ವಯಂನ ಪ್ರತಿಭಾವುಕ వచ్చి ಅಂಡ ಬೇತಕಲಿಗೆ ಶುಭ ಭಾವನೆ ಬೊಕ್ಕ ಶುಭ ಕಾಮನದ ಮೂಲಕ ಪರಿವರ್ತನೆ ಮಲ್ಪುನ ಸೇವೆನ ಮಲ್ಪಲೆ. ಭಾವನೆ ಬೊಕ್ಕ ಜ್ಞಾನ, ಸ್ನೇಹ ಬೊಕ್ಕ ಯೋಗ, ಯೋಗದ ಬ್ಯಾಲೆನ್ಸ್ ಮಲ್ಪಲೆ ಕಲ್ಯಾಣಕಾರಿಯ ಆತ್ಪರು. ಇತ್ತೆ ಬೇಹದ್ ವಿಶ್ವ ಕಲ್ಯಾಣ ಕಾರ್ಯಾಲಯ. ಅಚ್ಚಾ. ಓಂ ಶಾಂತಿ.